ಸೊಲ್ಮೆಲು ಮಾತಿರೆಗ್ಲ ಸೊಲ್ಮೆಲು ತುಳು ಎದುರು ಕತೆ ಎದುರು ಕತೆ ಕೇನ್ಲೆ ಅತ್ತದ ಎದುರು ಕತೆಕ್ ಉತ್ತರ ಪಂಡ್ಲೆ ನಿಗಲ್ನ ಉತ್ತರ ನಿಗಲು ಕಮೆಂಟ್ ಇಡ್ದಿರ್ಪವಲಿ ಅತ್ತದ ಎದುರು ಕತೆನು ಕೇನ್ನಾಂಡಲ್ಲ ಕಮೆಂಟ್ ಇಡ್ಪಣಲಿ. ಸುರುಕಾದು ಒಂಜಿ ಎದುರು ಕತೆ ಒಂಜಿ ಪಲ್ಲೋಡು 7 ಎರ್ಮೆಲು ಎರೆಗುತ್ತರ ಗೊತ್ತುಂಡು. ಅಂಚನೆ ಬೊಲ್ಲಿ ಅರಸಗ್ ಕರಿಯ ಮುಂಡಾಸು ಉತ್ತರ ಗೊತ್ತು ತಿನಗಲ್ ಪಂಡ್ಲೆ ಕಮೆಂಟೆಡ್ ಪಣ್ಣಿ. ಒಂಜಿ ಪೊಲ್ಲಡು 7 ಎರ್ಮೆಲು ದಾದಾದುಪ್ಪು ಬೊಲಿಯ ಅರಸಗ್ ಕರಿಯ ಮುಂಡಾಸು ಉತ್ತರ ಗೊತ್ತುಂಡೆ ಎರೆಗಾಂಡಲ. ಒಂಜಿ ಪಲ್ಲೊಡು 7 ಎರ್ಮೆಲು ಪಂಡ ಅಪ್ಪದ ಕಾವೆಲು ಅಂಚನೆ ಬೊಲಿಯ ಅರಸಗ್ ಕರಿಯ ಮುಂಡಾಸು ಪಂಡ ದಾದ ಪಣ್ಣಿಗೆ ಅಂಚನೆ ಮಸ್ತ್ ಎದುರು ಕತೆಲು ನಮ್ಮ ತುಳು ಜನಪದಡು ಉಂಡು. ನಮ್ಮ ಹಿರಿಯಕ್ಕಲು ಮಸ್ತ್ ಎದುರು ಕತೆಲು ಪಣ ಒಂದುತ್ತೇರು ಜೋಕ್ಲೆಗ್. ಬೊಲಿಯ ಅರಸಗ್ ಕರಿಯ ಮುಂಡಾಸು ಗೊತ್ತಾಂಡೆ ಉತ್ತರ. ಮ್ಯಾಚ್ ಬಾಕ್ಸ್ ಸೂತಪೆಟ್ಟಿಗೆ ಕರಿಯ ಮುಂಡಾಸಂದು ಪಂಡ್ರೆ ಪುಜಿ ಕೆಲವೈತ ಕೆಂಪುಲ ಒಪ್ಪುಂಡು ಕಲರ್ ಚೇಂಜ್ಲ ಒಪ್ಪುಂಡು ಅಂಡ ದುಂಬುದಾಗಲ ನೆಟ್ಟು ಪಣ್ಣಾಗ ಕರಿಯ ಮುಂಡಾಸಂದು ಪಣೊಂದುತ್ತೇರು. ಅಂಚನೆ ನೆತ್ತಿಡು ಉಣ್ಪುಂಡು ಒರ್ಮೆಲ ಬಿರ್ಕುಂಡು ದೆತ್ತಂಡ ರುಂಡ ಮುಂಡ ಬೇತೆ ಬೇತೆ ಆಪುಂಡು ಪಣ್ಪಿನ ಒಂಜಿ ಎದುರು ಕತೆ ಉಂಡು. ನೆತ್ತಿಡು ಉಣ್ಪುಣ್ಗೆ ಒರ್ಮೆಲ ಬಿರ್ಕುಂಡ್ಗೆ ದೆತ್ತಂಡ ರುಂಡ ಮುಂಡ ಬೇತೆ ಬೇತೆ ಆಪುಂಡ್ಗೆ ದಾದ ಪಂಡ್ಲೆಗೆ.
ಬುಲಿಪಂದಿ ಬಾಲೆನು ತಟೊಂದು ಬಲಿಪುನು ಕುಡೊಂಜಿ ಎದುರುಕತೆ. ಬುಲಿಪಂದಿ ಬಾಲೆನು ತಟೊಂದು ಬಲಿಪುನು. ಐಕುತ್ತರ ಕೊಡಪನ. ಬಂಗಾರದ ಸರ್ಪೆ ಬೀಲೊಡು ನೀರು ಪರ್ಪೆ. ದಾದ ಪಣ್ಣೆಗೆ ಅಂಚನೆ ಕೆಂಪು ಮುಸುಂಟದ ಕರಿಯೇ ಇಲ್ಲೋರ್ಮೆ ಕಮ್ಮೆನ ಕೊರ್ಪೆ. ಕೆಂಪು ಮುಸುಂಟದ ಕರಿಯೇ ಇಲ್ಲೋರ್ಮೆ ಕಮ್ಮೆನ ಕೊರ್ಪೆ. ದಾದ ಪಣ್ಣೆ ಅಂಚನೆ ಕುಡೊಂಜುಂಡು ಪಲಯೆ ಇಲ್ಲು ಕಾಪುವೆ ಮೆಗ್ಗೆ ಊರು ಸುತ್ತುವೆ. ಕುಡೊಂಜುಂಡು ಸೈತಿ ಎರು ಮುಕ್ಕಾಲು ದಕ್ಕುಂಡು. ಸೊಲ್ಮೆಲು ಮಾತೆರೆಗ್ಲ ಸೊಲ್ಮೆಲು ಸುಷ್ಮಿತಾಕ್ಕೆ ಮೇರೆಗೆ ಉತ್ತರ ಪಂಡ್ಪರೆ.
ಅಡ್ಡಗೋಡೆಡು ಬೊಳ್ಳಿ ಮೆನ್ಕುಂಡು ಉತ್ತರ ಪಣ್ಣಿ. ಅಡ್ಡಗೋಡೆಡು ಅಡ್ಡಗೋಡೆಡು ಬೊಳ್ಳಿ ಮೆನ್ಕುಂಡು ಪಂಡ ಮುಂಕುತಿ. ಸೊಲ್ಮೆಲು ಅಂಚನೆ ಪಲ ಇಲ್ಲು ಕಾಪುವೆ ಮೆಗ್ಗೆ ಊರು ಸುತ್ತುವೆ ಪಂಡ ಬೀಗ ಬೊಕ್ಕ ಬೀಗದ ಕೈ. ಹಾಯ್, ಎನ್ ಜೆ ಹೆಗ್ಡೆ ಕ್ರಿಯೇಷನ್ಸ್. ಯಾನ್ ಸೌಖ್ಯ. ಎದುರ್ ಕತೆಗೆ ಉತ್ತರ ಪಣ್ಲೆ. ಇಲ್ಲದ ಉಲಾಯಿ ಪಿಲಿ ಕೊರೆಪುಂಡು. ದಾದ ಉತ್ತರ ಪಣ್ಣಿ. ನಾಲ ಎತ್ತು ಇಲ್ಲದೊಲಾಯ್ ಪಿಲಿ ಕೊರೆಪುಂಡು ಪಂಡ ತಾರಾಯ್ ಪಿರೆವನು. ತಾರಾಯ್ ಪಿರೆವನಾಗ ಶಬ್ದ ಜೋರತೆ ಹಂಚ. ಹಾಯ್ ಕಾವ್ಯಕುಮಾರಿ. ಹಾ, ಬಂಗಾರದ ಸರ್ಪೆ ಬೀಲೋಡು ನೀರು ಪರ್ಪೆ ಉತ್ತರ ಪಣ್ಣಿಗೆ. ಎನ್ ಜೆ ಹೆಗ್ಡೆ ಮೇರು ಉತ್ತರ ಪಂಡೇರು ದೀಪ ಪಂಡದು. ಸರಿ ಸರಿ ದೀಪ. ಹಾ, ಸೂಸನ್ ಮೇರ್ಲ ಪಂಡೇರು ದೀಪ ಅಂದು. ಅಂಚನೆ ನಿಗಲೆ ಗೊತ್ತುತ್ತಿನ ಪಣೋಲಿ ಎದುರು ಕತೆ ಇತ್ತಿನ ಕೇನ್ಲೆ ಐಕ್ ಉತ್ತರ ಆಡಿಯನ್ಸ್ ಏರಂಡ ಪಣ್ಪೇರ ವ್ಯೂವರ್ಸ್ ತುಕ.
ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಮೇರ್ನ ವಿಡಿಯೋಸ್ ಬಾರಿ ಎಡ್ಡೆ ಬರೊಂದುಂಡು ಎಡ್ಡೆ ಎಡ್ಡೆ ಮಾಹಿತಿ ಕೊರೊಂದುಲ್ಲೆರ್. ಕೆಂಪು ಮುಸುಂಟುದ ಕರಿಯೆ ಇಲ್ಲೋರ್ಮೆ ಕಮ್ಮೆನ ಕೊರ್ಪೆ ಉತ್ತರ ಗೊತ್ತು ತಿನಗಲು ಪಣ್ಣೆತುಕ ಇಲ್ಲೋರ್ಮೆ ಕಮ್ಮೆನ ಕೊರ್ಪೆ. ಸೊಲ್ಮೆಲ್ ಮಾತೆರೆಗ್ಲ ಅಂಚನೆ ಗುಡ್ಡದ ಮಿತ್ತು ಗುಡ್ಡದ ಮಿತ್ತು ಗುಡ್ಡೆ ಪಂಪಿನ ಒಂಜಿ ಎದುರು ಕತೆ ಉತ್ತರ ಗೊತ್ತುಂಡ ಗಂಡಲ. ಸೊಲ್ಮೆಲು ಎದುರು ಕತೆ ಗುಡ್ಡದ ಮಿತ್ತು ಗುಡ್ಡೆ ಎದುರ್ಕತೆ ಉತ್ತರ ಪಣ್ಣಿ ಅಂಚನೆ ಸೈತಿಯರು ಮುಕ್ಕಾಲ್ ದಕ್ಕುಂಡು ಉತ್ತರ ಗೊತ್ತು ತಿನಗಲ್ ಪಣ್ಣಿ ಸೈತಿಯರು ಮುಕ್ಕಾಲ್ ದಕ್ಕುಂಡು. ಕೆಲವೈಕ್ ಉತ್ತರ ಪಂಡೆರು ಬಂಗಾರದ ಸರ್ಪೆ ಬೀಲೋಡು ನೀರು ಪರ್ಪೆಕ್ ದೀಪ ಅಂಚೆನೆ ಬುಲಿಪಂದಿ ಬಾಲೆನು ತಟೊಂದು ಬಲಿಪುನು ಅವು ಕೊಡಪನ ಇಲ್ಲದೊಲ ಈ ಪಿಲಿ ಕೊರೆಪುಡು ಐಕ್ ಉತ್ತರ ತಾರಾಯ್ ಪೆರೆಯವನು. ಗುಡ್ಡದ ಮಿತ್ತು ಗುಡ್ಡೆ ದಾದಾದುಪ್ಪು ಒಂಜಿ ಗುಡ್ಡದ ಮಿತ್ತು ಕೂಡ ಒಂಜಿ ಗುಡ್ಡೆಗೆ. ಅಡ್ಡಗೋಡೆಡು ಬೊಳ್ಳಿ ಮೆನ್ಕುಂಡು ಐಕ್ ಉತ್ತರ ಎರ್ಲ ಪಂತಜೆರ್ ಅಂಚಾದ ಯಾನೆ ಪಂಡ್ಪೆ ಮೂಂಕುತ್ತಿ ಅಡ್ಡಗೋಡೆಡು ಬೊಳ್ಳಿ ಮೆನ್ಕುಂಡು. ಗುಡ್ಡದ ಮಿತ್ತು ಗುಡ್ಡೆ ಐಕ್ ಉತ್ತರ ಕಡೆಪಿ ಕಲ್ಲು.
ಸೊಲ್ಮೆಲು ಮಾತೆರೆಗ್ಲ ಎಂಜೆ ಹೆಗ್ಡೆ ಮೇರು ಪಂತೆರು ಜೀವದಾಂತಿ ಪೆತ್ತಗ್ ಕಂಜಿ ಉಂಡು. ಜೀವದಾಂತಿ ಪೆತ್ತಗು ಕಂಜಿ ಉಂಡು ದಾದಾದು ಪುತ್ತರ ಎರೆಗಂಡ ಗೊತ್ತುಂಡ ಉತ್ತರ ಅವನ ಕಡೆಪಿ ಕಲ್ಲೇನಾ ಅಂದು ಕಡೆಪಿ ಕಲ್ಲದ ಕರ್ಂಜಿಂದು ಪಂಡ್ಪೇರ ಈಗ ಕಂಜಿ ಕಡೆಪಿ ಕಲ್ಲದ ಕರ್ಂಜಿ ಅವೇ ಅದು ಉತ್ತರ ಅತ್ತೆ ಅಕ್ಕ ಉತ್ತರ ಅವೆಗೆ ಅಂಚನೆ ಕುಡೊಂಜಿ ಪೇರುಂಡು ಪೆತ್ತತ್ತು ಮುಳ್ಳುಂಡು ಕನೆ ಅತ್ತು ಬೀಲ ಉಂಡು ಮಂಗೆ ಅತ್ತು ಪೇರುಂಡು ಪೆತ್ತತ್ತು ಮುಳ್ಳುಂಡು ಕನೆ ಅತ್ತು ಬೀಲ ಉಂಡು ಮಂಗೆ ಅತ್ತು ದಾದಾದು ಉತ್ತರ ಶೋಭಮೂಲ್ಯ ಮೇರು ಕಲ್ಲಿಂದು ಪಣಂದುಲ್ಲೇರು ಅಂಡ ಕಲ್ಲಿಗೆ ಬೀಲ ಉಂಡ ಮುಳ್ಳುತ್ತಿನ ಪೇರುತ್ತಿನ ಅಂಚನೆ ಬೀಲಲ ಇತ್ತಿನ ಓ ಅದುಪ್ಪು ತಾರಿದ ಮರತ್ತು ಸೂಸನ್ ಮೇರ್ ತಾರಿದ ಮರ ಅಂತ ಪಣೊಂದುಲ್ಲೇರು ಪೆಲಕಾಯಿ ಐಕುತ್ತರ ಭಾರದ ಪೂ ಪಂಡದು ಎಂಜೆ ಹೆಗ್ಡೆ ಮೇರ್ ಪಣೊಂದುಲ್ಲೇರು ಐಕ್ ಪೆಲಕಾಯಿಡು ಮುಳ್ಳುಂಡು ಸುನೆ ಬರ್ಪುಂಡು ಅಂಚನೆ ಬೀಲ ಪಂಡ ಆಯ್ತಾ ತೊಟ್ಟೊಂದು ಪಣೊಲಿ ಅಂಚ ಅಂಚನೆ ಕುಡೊಂಜಿ ದೈತ ಮಿತ್ತು ದೈ ಮಿತ್ತು ಕಾಯ್ದ ಮಿತ್ತು ದೈ ದೈತ ಮಿತ್ತು ದೈ
ಮಿತ್ತು ಕಾಯಿ ಕಾಯ್ದ ಮಿತ್ತು ದೈ ದಾದಾದುಪ್ಪು ಯಾ ಕರೆಕ್ಟ್ ಅಕ್ಕ ಅಕ್ಕ ಹುಷಾರಿಲ್ಲೇರು ಎಂಜಾಯ್ ಹೆಗ್ಡೆ ಮೇರ್ ಪಂಡೀರ್ ಪೈನಾಪಲ್ ಉಂದು ಕರೆಕ್ಟ್ ಅವೇ ಉತ್ತರ. ಬಾಕಿಲ್ದ ಅಂತಿ ಓಡುದ ಇಲ್ಲದ ಉಲಾಯ್ ನಿಲ್ಕೆ ಪುಗೆ. ಬಾಕಿಲ್ದ ಅಂತಿ ಓಡುದ ಇಲ್ಲದ ಉಲಾಯ್ ನಿಲ್ಕೆ ಪುಗೆ. ಪರ್ತಿದ ಕೋಡ ಉತ್ತರ. ಥ್ಯಾಂಕ್ ಯು. ಸಾರಿದ ವಿಡಿಯೋ ಮಸ್ತ್ ಪೊರ್ಲ ಆತುಂಡು ಕೋಡೆ ತೂಯ ಎಫ್ಪಿಡ್ ಐಗೆ ಉತ್ತರ ಪಂಡೆ ಯಾನಕ ಪರ್ತಿದ ಕೋಡು ಉಂದು. ಅಂಚನೆ ಕುಡೊಂಜಿ ಎಲ್ಲಿಡು ಪಚ್ಚೆ ಜವನೆದ್ದಿಗೆಡು ಕೆಂಪು ಪರಬೆ ಅನಗ ಕಪ್ಪು. ಎಲ್ಲಿಡು ಪಚ್ಚೆ ಉಪ್ಪುಡು ಜವನದಿಗೆಡು ಕೆಂಪು ಉಪ್ಪುಡು ಪರಬೆ ಅನಗ ಕಪ್ಪು ಉಪ್ಪುಂಡು. ಒಂದೊಂಜಿ ಕಾಯಿ ಪರ್ಂದು ನೆಕ್ ಸಂಬಂಧಪಟ್ಟದಿನ ಪರಬೆ ಅವನಗ ಕಪ್ಪು ಆದುಪ್ಪುಂಡು. ಪಚ್ಚೆ ಆದುಪ್ಪು ನಂದು ಬಜ್ಜೆಯಿ ಮಧ್ಯೋಡು ಕೆಂಪು ಆಪುಂಡು. ಪರಬೆ ಅವನಗ ಕಪ್ಪು ಆದುಪ್ಪುಂಡು. ಐಗೆ ಉತ್ತರ ನೇರಲ್ದ ಪರ್ಂದು ನೇರಳೆ ಹಣ್ಣು ನೇರಲ್ದ ಪರ್ಂದು. ಆ ಸವಿತಾ ಶೇರಿಗಾರ್ ಮೇರು ಚೂರಿ ಮುಳ್ಳು ಒಂದು ಪಣಂದುಲ್ಲೇರು. ಆ ಕರಿಮೆಣಸುಲ ಆಪುಂಡು ಉತ್ತರ. ಕರಿಮೆಣಸುಲ ಆಪುಂಡು ಚೂರಿ ಮುಳ್ಳು ಆಪುಂಡು. ಸವಿತಾ ಶೇರಿಗಾರ್ ಸೊಲ್ಮೆಲು ಶೋಭಾ ಮೌಲ್ಯ ಮೇರೆಗ್ಲ ಸೊಲ್ಮೆಲು ಅಂಜನೆ ದೀಪ ಸಾಲಿಯಾನ್ ಮೇರ್ಲ ಬೈದೇರು ದೀಪ ಸಾಲಿಯಾನ್ ಸೊಲ್ಮೆಲು. ಅಜ್ಜರ್ನ ಬಂಜಿಡು ಪುಲ್ಲಿ ನೇಲುವೆ. ಅಜ್ಜರ್ನ ಬಂಜಿಡು ಪುಲ್ಲಿ ನೇಲುವೆ ದಾದೆ ಅದುಪ್ಪು. ಕರೆಕ್ಟ್ ಅಕ್ಕ. ಗೋಂಕೊಂದು ಪಂಡೇರು ಎಂಜೆ ಹೆಗ್ಡೆ ಮೇರು. ಸೂಸನ್ ಮೇರ್ಲ ಪಂಡೇರು. ಗೋಂಕುದ ಬಕೆಟ್ ಕುಡೊಂಜಿ ಎದುರು ಕತೆಲ್ಲ ಉಂಡು. ದೇವಸ್ಥಾನ ಮಿತ್ ಮುಗುಳು ತಿರ್ತಂದುಲ ಪಂಡ್ಪೇರು.
ಬಂಗಾರದ ಬಿಸತ್ತಿ ಮಣ್ಣೆಡು ಕೋಂತದಿತ್ತೆ ದಾದ ಪಂಡ್ಲೆಗೆ. ಬಂಗಾರದ ಬಿಸತ್ತಿ ಮಣ್ಣೆಡು ಕೋಂತದಿತ್ತೆ. ಎಂಜೆ ಹೆಗ್ಡೆ ಮೇರೊಂಜಿ ಎದುರು ಕತೆ ಪಣಲ್ಲೇರು ಅಡ್ಡಗೆಲ್ಲಿಡು ಬೊಡ್ಡೆ ಕೊಲ್ಲುದೇನು. ಒಂದು ಮಸ್ತ್ ಜನಪ್ರಿಯ ಎದುರು ಕತೆ ಎಲ್ಲೆಪ್ಪನ ಪುರ ಜೋಕುಲು ಒಂದೇ ಪಣನುತ್ತೀರು. ಬಂಗಾರದ ಬಿಸತ್ತಿ ಮಣ್ಣೆಡು ಕೋಂತು ದೀತ ಐಕ್ ಮಂಜಲ್ದ ಕೋಡು ಉಂಡತ್ತೇವು. ಶೋಭಾ ಮೌಲ್ಯ ಮೇರು ಪೈನಾಪಲ್ ಅಂದ್ಕೇನೊಂದುಲ್ಲೇರು ಸೋಲ್ಮೆಲು ಶೋಭಾ ಮೂಲ್ಯ ಮೇರೆಗೆ ಅಂಚನೆ ನಿಗಲೆ ಗೊತ್ತುತ್ತೀನಿ ಎದುರು ಕತೆ ಕೇನೊಲಿ ಆಡಿಯನ್ಸ್ ಉತ್ತರ ಪಣ್ಪೆರ ತುಕ್ಕ ಅಡ್ಡಗೆಲ್ಲಿಡು ಬೊಡ್ಡೆ ಕುಲ್ಲುದೇನು ಪಣೊಂದುಲ್ಲೇರು ಎಂಜೆ ಹೆಗ್ಡೆ ಮೇರು ನೆಕ್ ಉತ್ತರ ಗೊತ್ತುತ್ತಿನಗಲು ಪಣ್ಲೆ ಹೆಂಗ್ ಗೊತ್ತುಂಡು. ಪೆಲಕಾಯಿಂದು ಪಂಡೇರು ಸೂಸನ್ ಮೀರ್ ಅಂಚೆನೆ ಪ್ರಜ್ವಲ್ ಉಲ್ಲಾಲ್ ಮೇರ್ಲ ಪಣೊಂದುಲ್ಲೇರು ಪೆಲಕಾಯಿಂದು. ಉತ್ತರ ಸರಿ ಅಂದು ಎಂಜೆ ಹೆಗ್ಡೆ ಮೇರ್ ಪಣ್ಪೇರು ಅಕ್ಕ ಉಲ್ಲರೆ ಅಂದಿಗೆ ಅವೇ ಉತ್ತರಗೆ. ಎಂಜೆ ಹೆಗ್ಡೆ ಮೇರು ಕುಡೊಂಜಿ ಎದುರು ಕತೆ ಪಣೊಂದುಲ್ಲೇರು ಗೂಡುಡು ಇತ್ತಿನ ಪಕ್ಕಿ ಊರು ಪೂರ ತೂಪುಂಡು. ನೆಕ್ ಉತ್ತರ ಗೊತ್ತಿನಗಲು ಪಣೊಲಿ ಗೂಡುಡು ಇತ್ತಿನ ಪಕ್ಕಿ ಊರು ಪೂರ ತೂಪುಡುಗೆ. ಅವು ಒಂಜಿ ಪಕ್ಕಿಯ ರಡ್ಡು ಪಕ್ಕಿಯ ಅಂದ್ ಪಂಡ ಕುಡ್ಲೆ ಗೊತ್ತಾಪುಂಡಕ್ಕ. ಸೋಹನ್ SK ಹಾಯ್ ಪಣೊಂದುಲ್ಲೇರು. ಗೂಡುಡುತ್ತಿನ ಪಕ್ಕಿ ಊರು ಪೂರ ತೂಪುಂಡು. ಇರ್ ಭಯಂಕರ ಏನು ಪಣೊಂದುಲ್ಲೇರು. ಕಣ್ಣಂದು ಪಣೊಂದುಲ್ಲೇರು ಸೂಸನ್ ಮೇರು ಗೂಡುಡು ಇತ್ತಿನ ಪಕ್ಕಿ ಊರು ಪುರ ತೂಪುಡು ಐಕ್ ಉತ್ತರ ಅವು ರಡ್ಡು ಪಕ್ಕಿ ಅಂದತೆ ಅಕ್ಕ ಇರ್ನ ಉತ್ತರ ಕಣ್ಣಂದು ಪಣೊಂದುಲ್ಲೇರು. ಅಂದಂದು ಸೂಸನ್ ಬಾರಿ ಹುಷಾರುಲ್ಲೇರು. ಕಟ್ಟೆ ಕಟ್ಟುಜಿ ಪೂತಾಲುಜಿ ಒಂದು ತುಳುನಾಡದ ಪೂ ತುಳುನಾಡಿಗೆ ಸಂಬಂಧಪಟ್ಟದಿನ ಒಂಜಿ ರೀತಿಡ್ ತುಳುನಾಡದ ಒಂಜಿ ಪುರ್ಪ ಇಂದೆಲ್ಲ ಪಣೊಲಿ ಕಟ್ಟೆ ಕಟ್ಟುಜಿ ಪೂತಾಲುಜಿ. ಉತ್ತರ ಗೊತ್ತುತ್ತಿನಗಲು ಪಣೊಲಿ ಕಟ್ಟೆ ಕಟ್ಟುಜಿ ಪೂತಾಲುಜಿ.
ಕಟ್ಟೆ ಕಟ್ಟುಜಿ ತೊಳಸಿಗೆ ನಮ ಕಟ್ಟೆ ಕಟ್ಟು ಅತೆ ಕಟ್ಟೆ ಕಟ್ಟುಜಿ ಪೂತಾಲುಜಿ ತುಳುನಾಡದ ದೈವಾರಾಧನೆಗೆ ಬೋಡಾಪಿನ ಪುರ್ಪ ಉಂದು ಶೋಭಾ ಮೌಲ್ಯ ಮೇರು ಮಂಜಲನ್ ಪಣಂದುಲ್ಲೇರು ಒಂದೊಂಜಿ ಪೂ ಕಟ್ಟೆ ಕಟ್ಟುಜಿ ಕಾರ್ಡ್ ಬುಲೆವ್ನ ಗುಡ್ಡೆಡ್ ಬುಲೆವ್ನ ಪೂ ಎಂಜೆ ಹೆಗ್ಡೆ ಮೇರು ಕೇಪುಲ ಅಂದ್ ಪಣಂದುಲ್ಲೇರು ಕೇಪುಲ ನಮ್ಮ ತುಳುನಾಡದ ದೈವಾರಾಧನೆಗೆ ಅಗತ್ಯವಾದ ಬೋಡಾಯಿನ ಪಿಂಗರಗೂ ಕಟ್ಟೆ ಕಟ್ಟೋಡ ಆಪುಂಡು ಐಕ್ ಸಂಗರ್ಮಲ ಉಂಡು ಆತೆ ಐಕ್ ಉತ್ತರ ಕೇಪುಲ ಎಂಜೆ ಹೆಗ್ಡೆ ಮೇರು ಪಂಡೇರು ಉತ್ತರ ಕುಡಂಜಿ ಎದುರು ಕತೆ ಕರಿಯ ರಸು ದಂಡಿಗಿಡೆಯ ಪೋಪಿ ಕರಿಯ ರಸು ಐ ಅಂಡ ಪೋರಗ ದಂಡಿಗಿಡೆ ಪೋಪಿ ಸೂಸನ್ ಎಂಜೆ ಹೆಗ್ಡೆ ಮೇರೇನು ಪುಗರ ಒಂದುಲ್ಲೇರು ಬಾರಿ ಕರಿಯ ರಸು ದಂಡಿಗಿಡೆ ಪೋಪಿ ಉತ್ತರ ಗೊತ್ತು ತಿನ್ನಗಲು ಪಂಡ್ಲೆ ಕಾವ್ಯಕುಮಾರಿ ಮೇರು ಬಾರಿ ಬಂಗ ಉಂಡು ಕ್ವಶನ್ ಅನ್ ಪಣಂದುಲ್ಲೇರು ಕರಿಯ ರಸು ದಂಡಿಗಿಡೆ ಪೋಪಿ ಕರಿಯ ರಸು ಈ ಕರಿಯ ರಸು ಇಜ್ಜಿಡ ಬೆನ್ನಿಗೆ ಬಾರಿ ಬಂಗ ಈ ಕರಿಯ ರಸು ದಂಡಿಗಿಡೆ ಪೋಪಿ ಉತ್ತರ ಗೊತ್ತುಂಡೆ ಕರಿಯ ರಸು ದಂಡಿಗಿಡೆ ಪೋಪಿ ಶೋಭಾ ಮೂಲ್ಯ ಮೇರು ಕಣ್ಣಂದು ಪಣೊಂದುಲ್ಲೇರು ಒಂದು ಬೆನ್ನಿಗೆ ಸಂಬಂಧಪಟ್ಟ ದಿನ ಬೆನ್ನಿಗೆ ಅಗತ್ಯವಾದ ಬೋಡುತ್ತಿನ ದಂಡಿಗಿಡೆ ಪೋಪಿನಿ ಕರಿಯ ರಸು ದಪ್ಪುನ ಇರುವತ್ತು ಬೆನ್ನಿಗೆ ಸಂಬಂಧಪಟ್ಟ ದಿನ ಕರಿಯ ರಸನು ದಂಡಿಗೆಡೆ ಪಂಡ ತುಂಬೊಂದು ಪೋದು ಬೆನ್ನಿದ ಕಲೋಕು ಪಾಡುವೇರು ನಾಯರನ್ನು ಪಣಂದುಲ್ಲೇರು ಎಂಜೆ ಹೆಗ್ಡೆ ಮೇರು ನಾಯರತ್ತು ಕರಿಯ ರಸು ಗೋಣೇರು ಅತ್ತು ಸೂಸನ್ మీరు ಗೊಬ್ಬರ ಅಂದ್ ಪಣೊಂದುಲ್ಲೇರು ಅಂಚೆನೆ ಎಂಜೆ ಹೆಗ್ಡೆ మీరు ಗೊಬ್ಬರ ಅಂದ್ಲ ಪಣೊಂದುಲ್ಲೇರು ಸರಿಯಾದ ಉತ್ತರ ಕೊಡ್ತೇರು ಇರ್ವಿರ್ಲ ಒಟ್ಟಿಗೆ ಪೆತ್ತದ ಅಂಬಿ ಅಂದು ಪೆತ್ತದ ಅಂಬಿಯ ಗೊಬ್ಬರ ಹಾಪಿನಿ ಅವಳ ನಮ್ಮ ತುಳುನಾಡದ ಕಾಟು ಪೆತ್ತದ ಅಂಬಿ ಅವು ಬೆನ್ನಿಗೆ ಬಾರಿ ಎಡ್ಡೆ ಅವು ಮಣ್ಣು ಬಂಗಾರ ಹಾಪಿನ ಒಂಜಿ ಶಕ್ತಿ ಉಪ್ಪು ನಾವು ಒಂಜೇ ಕೋಣೆದವುಲ ಇರುವೇರು ದೆಂಗದ ಕುಲ್ದೇರು ದಾದ ಪಂಡ್ಲೆಗೆ ಒಂಜೇ ಕೋಣೆದವುಲ
ಇರುವೆರು ದೆಂಗದ ಕುಲ್ದೀರು. ನಾಲಾಯಿ ಬೊಕ್ಕ ಕಿನ್ನಿ ನಾಲಾಯಿನ್ ಪಣಂದುಲ್ಲೇರು ಸೂಸನ್ ಮೇರು. ಮೂಂಕೊಂದು ಪಣಂದುಲ್ಲೇರು ಎಂಜೆ ಹೆಗ್ಡೆ ಮೇರು. ಐಕ್ ಉತ್ತರ ನೆಲಕಡ್ಲೆ. ನೆಲಕಡ್ಲೆ ಒಂಜೆ ಕೊನೆಡು ಇರುವೆರು ದೆಂಗದ ಕುಲ್ದೀರು. ಜೋಡು ಒಂದು ಪ್ರಜ್ವಲ್ ಉಲ್ಲಾಲ್ ಮೇರ್ ಪಣಂದುಲ್ಲೇರು. ಐಕ್ ನೆಲಕಡ್ಲೆ ಉತ್ತರ ಅಣ್ಣ. ಸೂಸನ್ ಮೇರು ಮಸ್ತ್ ಎಡ್ಡೆ ಆಂಡ್ ಎದುರು ಕತೆ ಪಣಂದುಲ್ಲೇರು. ಎಂಜೆ ಹೆಗ್ಡೆ ಮೇರು ಓಕೆ ಬೊಕ್ಕ ತಿಗ್ಗಗ ಪಣಂದುಲ್ಲೇರು. ಆರ್ ಬಿಜುಲ್ಲೇರು ತೋಜೋಡು. ಸೊಲ್ಮೆಲು ಮತ್ತೆ ರೆಗ್ಲ